ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/10/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬಣ ಮಧುರ ಜೋಕುಲೆ ನಿಶ್ಚಯ ಮಲ್ತೊಲ್ಲೆ ಎಂಕುಲ ಆತ್ಮ ಆದುಲ್ಲ ಇಂದು ಎಂಕುಲ ಶರೀರವಾದುಂಡು ಇಂದೆಟ್ ಸಾಕ್ಷಾತ್ಕಾರದ ಓವೇ ಪಾತೆರೆಜ್ಜಿ ಆತ್ಮದ ಸಾಕ್ಷಾತ್ಕಾರ ಅಂಡಲ ಸಹ ತೆರಿಯೊಂಡ್ರೆ ಸಾಧ್ಯಜ್ಜಿ. ಪ್ರಶ್ನೆ: ಬಾಬನ ವಾ ಶ್ರೀಮತ ತಲಕ ನಡಪುನೆರ್ದವರ ಗರ್ಭ ಜೈಲುದ ಶಿಕ್ಷೆ ಹಿಡ್ದು ಬಿಡುಗಡೆಯಪರು. ಉತ್ತರ: ಬಾಬನ ಶ್ರೀಮತವಾದುಂಡು ಜೋಕುಲೆ ನಷ್ಟಮೋಹಿಯಾದ ಒರ್ರಿ ಬಾಬನ ವಿನಃ ಬೇತೇರ್ಲ ಇಜ್ಜಿ ನಿಕುಲು ಕೇವಲ ಏನನ್ನು ನೆನಪು ಮಲ್ಪುಲೆ ಒವ್ವೇ ಪಾಪಕರ್ಮನು ಮಲ್ಪೊಡ್ಚಿ ಅಪಗ ಗರ್ಭ ಜೈಲದ ಶಿಕ್ಷೆ ಹಿಡ್ದು ಬಿಡುಗಡೆಯಪರು. ಮುಲ್ಪ ನಿಕುಲು ಜನ್ಮ ಜನ್ಮಾಂತರೊರ್ದು ಪಂಜರದ ಪಕ್ಷಿಯ ಒಂದು ಬೈದರು ಇತ್ತೆ ಆ ಮಾತ ಶಿಕ್ಷೆ ಹಿಡ್ದು ಪಾರು ಮಲ್ಪೆರೆ ಬಾಬಾ ಬೈದೇರು ಸತ್ಯ ಯುಗೊಟ್ಟು ಗರ್ಭ ಜೈಲು ಪೂಜಿ. ಓಂ ಶಾಂತಿ. ಆತ್ಮ ದಾದಾದುಂಡು ಬೊಕ್ಕ ಆತ್ಮದ ಅಪ್ಪ ಪರಮಾತ್ಮ ಏರೆಂದು ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆಗ್ ಕೂಡ ತಿರುಪೇರು. ದೇಪಂಡ ಇಂದು ಅಂತೂ ಪತಿತ ಪ್ರಪಂಚವಾದುಂಡು ಪತಿತ ಪ್ರಪಂಚುಡು ಏಪಲ ಬುದ್ಧಿಹೀನೆರುಪ್ಪೇರು ಪಾವನ ಪ್ರಪಂಚುಡು ಬುದ್ಧಿವಂತೆರುಪ್ಪೇರು. ಭಾರತ ಪಾವನ ಪ್ರಪಂಚ ಪಂಡ ದೇವಿ ದೇವತೆನ ರಾಜ್ಯವಾದಿತ್ತಂಡು ಲಕ್ಷ್ಮೀ ನಾರಾಯಣರ್ನ ರಾಜ್ಯ ಎತ್ತಂಡು ಮಸ್ತ್ ಧನವಂತರು ಸುಖಿಯಾದಿತ್ಯರು ಆಂಡ ಭಾರತವಾಸಿಲು ಈ ಪಾತೆರನ್ನು ತೆರೆಯೊಂದಿಜರು. ಬಾಬಾ ಪರಮಪಿತ ಅತ್ತಂಡ ರಚಯಿತನೇ ತೆರೆಯೊಂಜೇರು ಇಂದೇನು ಮನುಷ್ಯರೇ ತೆರೆಯೊನಡು ಪ್ರಾಣಿಲಂತೂ ತೆರೆಯೊಣುಜೇರು ಅತ್ತೆ. ಹೇ ಪರಮಪಿತ ಪರಮಾತ್ಮ ಬಂದು ನೆನಪು ಮಲ್ಪೇರು ಆರು ಪಾರಲೌಕಿಕ ಅಪ್ಪಾದುಲ್ಲೆರು. ಆತ್ಮ ತನ್ನ ಅಪ್ಪ ಆಯ್ನ ಪರಮಪಿತ ಪರಮಾತ್ಮನೇ ನೆನಪು ಮಲ್ಪರು. ಈ ಶರೀರವು ಜನ್ಮ ಕೊರುಪುನಂಚಿನಾರಂತೂ ಲೌಕಿಕ ಅಪ್ಪಾದುಲ್ಲೆರು ಬೊಕ್ಕ ಪರಮಪಿತ ಪರಮಾತ್ಮ ಪಾರಲೌಕಿಕ ಅಪ್ಪಾದುಲ್ಲೆರು. ಪಂಡ ಆತ್ಮದ ಅಪ್ಪ ಆದುಲ್ಲೆರು. ಮನುಷ್ಯರು ಲಕ್ಷ್ಮೀ ನಾರಾಯಣರ್ನ ಪೂಜೆಯನ್ನು ಮಲ್ಪೆರು. ಮಕ್ಕಳು ಸತ್ಯಯುಗೊಟ್ಟು ಇತ್ತೇರು ಬೊಕ್ಕ ರಾಮ ಸೀತೆಯರು ತ್ರೇತಯುಗೊಟ್ಟು ಇತ್ತೇರು ಪಂಪನೇನು ತೆರಿಪವೆರು. ಬಾಬಾ ಬತ್ತದು ತೆರಿಪೇರು ಜೋಕ್ಲೆ ಪಾರಲೌಕಿಕ ಅಪ್ಪ ಆಯ್ನ ಏನನ್ನು ಜನ್ಮ ಜನ್ಮಾಂತರದು ನೆನಪು ಮಲ್ತೊಂದು ಬೈದರು. ಪರಮಾತ್ಮ ಅಂತೂ ಅವಶ್ಯವಾದ ನಿರಾಕಾರ ಆದುಲ್ಲೆರತ್ತೆ. ಆತ್ಮಲ್ಲ ಸಹ ನಿರಾಕಾರದೇ ಉಂಡು. ಮುಲ್ಪ ಬತ್ತದು ಆಕಾರಿ ಸಾಕಾರಿ ಆದುಲ್ಲೆರು. ಈ ಎಲ್ಯ ಪಾತೆರಲ ಸಹ ಏರ್ನ ಉದ್ದಿರ್ಲ ಬರ್ಪುಜಿ. ಅಕಲು ನಿಕಲ್ನ ಬೇಹದ್ದದ ಅಪ್ಪ ರಚಯಿತ ಆದುಲ್ಲೆರು. ನಿಕಲು ಮಾತಾಪಿತ ಯಾನ ನಿಕಲ್ನ ಬಾಲಕ ಈರ್ನ ಬಾಲಕ ಆದುಲ್ಲ. ಎಂಕುಲು ಈರ್ನಕುಲಾದುಲ್ಲ ಪಂಡರಡ ಸ್ವರ್ಗದ ಮಾಲೀಕ ಆದುಪ್ಪರು. ಐದು ಬೊಕ್ಕ ನಿಕಲೇನು ಮರಪು ನೆರೆದವರ ನರಕದ ಮಾಲೀಕ ಆದು ಬುಡುಪ ಪಂದು ಪನ್ಪೆರು. ಇತ್ತೆ ಆ ಬಾಬಾ ಬೇರ್ನ ಮುಖೇಂತರ ಕುಳುದು ತೆರಿಪವೆರು ಯಾನ ರಚಯಿತ ಆದುಲ್ಲೆ ಇಂದು ಎನ್ನ ರಚನೆಯಾದುಂಡು. ಇಂದೆತ್ತ ರಹಸ್ಯನು ಯಾನು ನಿಕ್ಲೆಗೆ ತೆರಿಪವೆ ಇಂದೆಲ್ಲ ಸಹ ತೆರಿಯುನೆರು. ಆತ್ಮನು ಏರ್ಲ ತೂತಿಜಿರು ಆಂಡಲ ಅಹಂ ಆತ್ಮ ಪಂದು ದ್ಯಾಗ್ ಪನ್ಪೆರು. ಯಾನ ಆತ್ಮ ಒಂಜಿ ಶರೀರನು ಬುರ್ದು ನನೊಂಜೇನು ದೆತನುವೆ ಪನ್ಪುನಂತೂ ತೆರಿಯೋನೊಡಾಪನತ್ತೆ. ಮಹಾನ್ ಆತ್ಮ ಪುಣ್ಯಾತ್ಮ ಪಂದು ಪನ್ಪೆರತ್ತೆ ನಿಶ್ಚಯ ಮಲ್ತೊನುವೆರು. ಯಾನ ಆತ್ಮ ಆದುಲ್ಲೆ ಇಂದು ಎಂಕಲ ಶರೀರ ಆದುಂಡು ಶರೀರಲ ವಿನಾಶಿ ಆದುಂಡು ಆತ್ಮ ಅವಿನಾಶಿ ಆದುಂಡು. ಆ ಪರಮಪಿತ ಪರಮಾತ್ಮನ ಸಂತಾನ ಆದುಲ್ಲೆ ಇಂದು ಏತು ಸಹಜವೈನ ಪಾತೆರ ಆದುಂಡು. ಆಂಡ ಎಡ್ಡೆಡ್ಡೆ ಬುದ್ಧಿವಂತೆರೆ ಇನ್ನನ್ನು ತೆರೆಯೊನುಜಿರು ಮಾಯಲ ಬುದ್ಧಿದ ಬೀಗ ಪಾರ್ದುಂಡು. ನಿಖಿಲೆಗ್ ತಮ್ಮ ಆತ್ಮದ ಸಾಕ್ಷಾತ್ಕರಲ ಆಪುಜಿ ಆತ್ಮನೆ ಮಸ್ತ್ ಜನ್ಮನು ದೆತೊನುಂಡತ್ತೆ. ಪ್ರತಿಯೊಂಜಿ ಜನ್ಮುಡ್ಲ ಬಾಬಾ ಬದಲಾವೊಂದು ಪೋಪೆರು ನಿಖಲ್ನ ಅಪ್ಪ ಬದಲಾದ ಪೋಪೆರು. ನಿಖಲೇನು ಆತ್ಮ ಪಂದು ದಯಗ್ ನಿಶ್ಚಯ ಮಲ್ತೊನುಜರು. ಆತ್ಮದ ಸಾಕ್ಷಾತ್ಕಾರ ಆವುಡು ಪಂದು ಪನ್ಪೆರು. ಅರೆ ಈತೊಂಜಿ ಜನ್ಮರ್ದು ಎಂಕ್ಲೆಗ್ ಆತ್ಮದ ಸಾಕ್ಷಾತ್ಕಾರ ಆವುಡು ಪಂದು ಎರಗಾಂಡಲ ಪಂತರ. ಕೆಲವೆರಿಗೆ ಆತ್ಮದ ಸಾಕ್ಷಾತ್ಕಾರ ವಂಡಲ ಸಹ ಅಕಲು ತೆರೆಯೊಂಡ್ರೆ ಸಾಧ್ಯ ಆದ ಪೂಜಿ. ಬಾಬನ ನಿಕಲು ತೆರೆಯೊಂದಿಜರು. ಬೇಹದ್ದದ ಬಾಬನ ವಿನಃ ಆತ್ಮಲೆಗೆ ಪರಮಾತ್ಮನ ಸಾಕ್ಷಾತ್ಕಾರ ಉಂಡ ಏರ್ಲ ಮಲ್ಪುಜಿರು. ಹೇ ಭಗವಂತನೇ ಪಂದು ಪನ್ಪೆರು. ಆಯ್ನಿರ್ದವರ ಆರು ಅಪ್ಪ ಆದುಲ್ಲೆರತ್ತೆ. ನಿಕ್ಲೆಗ್ 2 ಜನ ಅಪ್ಪ ನಕಲುಲ್ಲೆರು. ಓರಿ ಅಂತೂ ವಿನಾಶಿ ಶರೀರಕ್ಕೂ ಜನ್ಮ ಕೊರ್ಪುನ ವಿನಾಶಿ ಅಪ್ಪ ಆದುಲ್ಲೆರು. ನನೋರಿ ಅವಿನಾಶಿ ಆತ್ಮದ ಅವಿನಾಶಿ ಅಪ್ಪ ಆದುಲ್ಲೆರು. ನಿಕಲು ಮಾತಾಪಿತ ಪಂದು ಪನ್ಪೆರು. ಅರೇನು ನೆನಪು ಮಲ್ಪರು ಪಂದಿತ್ತಂದು ಅವಶ್ಯವಾದಾರು ಬತುದುಪ್ಪಡತ್ತೆ. ಜಗದಂಬ ಬೊಕ್ಕ ಜಗತ್ಪಿತ ಕುಳ್ದೇರು ರಾಜಯೋಗನು ಕಲ್ತೊಂದುಲ್ಲೆರು. ವೈಕುಂಠಡು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಇತ್ತಂಡು ಆಂಡಲ ಸಹ ಭಾರತಡೆ ಇತ್ತೆರತ್ತೆ. ಮಿತ್ತು ಒಲ್ಪೊಣ ಸ್ವರ್ಗ ಉಂಡು ಪಂದು ಮನುಷ್ಯರು ತೆರಿವಿರ. ಅರೆ ಲಕ್ಷ್ಮೀ ನಾರಾಯಣರ್ನ ನೆನಪಾರ್ಥ ಮುಲ್ಪನೆ ಉಂಡತ್ತೆ.
ಐದವರ ಅವಶ್ಯವಾದ ಮುಲ್ಪನೆ ರಾಜ್ಯ ಮಲ್ತುದುಪ್ಪೇರು. ನಿಕ್ಲು ನೆನಪಾರ್ಥವಾದ ದಿಲ್ವಾಡ ಮಂದಿರಳ ಮಲ್ತದೇರು. ನಿಕ್ಲು ರಾಜಯೋಗಿ ಅದುಲ್ಲರು. ನೂತ್ತ ಎನ್ಮ ಕೊಟ್ಟಡಿರ್ದು ಮಲ್ತದೇರು. ನಿಕ್ಲು ಅಧರ್ ಕುಮಾರಿಯರು ಬೊಕ್ಕ ಕುಮಾರಿಯರು ಮುಲ್ಪ ಕುಲ್ದರು. ಇಂದೆತ್ತ ನೆನಪಾರ್ಥ 5 ಬೊಕ್ಕ ಭಕ್ತಿ ಮಾರ್ಗೋಡು ಆಪುಂಡು. ನಿಕ್ಲ ನೆನಪಾರ್ಥವಾದ ದಿಲ್ವಾಡ ಮಂದಿರಳ ಸರಿಯಾದ ಹೋಲಿಕೆ ಆಪುಂಡು. ಆಂಡ ಆ ಮಂದಿರದ ನಿಮಿತ್ತೆರು ಇಂಚಿನಕಲು ಏರುಲ್ಲೆರೋ ಅಕಲಿಗೆ ಆ ಮಂದಿರ ಏರ್ ನಾವು ಪಂದು ಗೊತ್ತಿಜ್ಜಿ. ದಿಲ್ವಾಡ ಪನ್ಪನ ಪುದರ್ಗು ಒವ್ವಾಂಡಲ ಅರ್ಥ ಉಪ್ಪಡತ್ತೆ. ಐದವರ ಎಂಕ್ಲ ಹೃದಯನು ಗೆಂದು ನಕಲು ಏರು. ಆ ಆದಿದೇವ ಬೊಕ್ಕ ಆದಿದೇವಿಲ ಸಹ ರಾಜಯೋಗನು ಕಲ್ತೊಂದಿತ್ತೇರು. ಮೊಕಲ್ಲ ಸಹ ಆ ನಿರಾಕಾರ ಪರಂಪಿತ ಪರಮಾತ್ಮನೆ ನೆನಪು ಮಲ್ಪೆರು. ಅಕುಲಾದುಲ್ಲೆರು ಶ್ರೇಷ್ಠಾತಿ ಶ್ರೇಷ್ಠ ಜ್ಞಾನಸಾಗರ. ಈ ಆದಿದೇವನ ಶರೀರಡು ಕುಳ್ದು ಮಾತ ಜೋಕುಲೆಗೆ ತೆರಿಪೆವರು. ಈ ಮಂದಿರಲ ಏಪಾಂಡು ದಯಗಾಂಡು ಇಂದು ಏರ್ನ ನೆನಪಾರ್ಥವಾದುಂಡು. ಇಂದು ದಾನೆ ಇಂದು ಪೂರವುಲ ಗೊತ್ತುಜ್ಜಿ. ದೇವಿಯರ್ನ ಏತೊಂಜಿ ಪುದರ್ನು ದೆತೊನುವೆರು. ಕಾಳಿ, ದುರ್ಗಾ, ಅನ್ನಪೂರ್ಣ. ಇತ್ತೆ ಇಡೀ ವಿಶ್ವದ ಅನ್ನಪೂರ್ಣ ಏರುಪ್ಪು. ಏರ್ನ ದೇವಿ ವಾ ದೇವಿ ಅನ್ನೊನು ಪೂರ್ಣ ಮಲ್ಪೆರು. ನಿಕ್ಲೆ ಗೊತ್ತುಂಡೆ ಭಾರತ ಸ್ವರ್ಗವಾದಿತ್ತಡು ಅಲ್ಪಂತು ಅಪಾರ ವೈಭವ ಉಪ್ಪುಂಡು. ಇಡೀಗೆ ಎನ್ಪ ಸ್ವಲ್ಪ ವರ್ಷದ ಪಿರೋಡು 10-16 ಆನೆಗೆ ಒಂಜಿ ಮನ ದವಸ ಧಾನ್ಯ ತಿಕ್ಕೊಂದಿತ್ತಡು. ಐದವರ ಐದುಲ ಸುರುಕು ನನ್ನ ಏತು ಕಡಿಮೆ ಬೆಲೆ ಉಪ್ಪು. ಸತ್ಯಯುಗಟಂತೂ ದವಸ ಧಾನ್ಯಲು ಮಸ್ತ್ ಸುಲಭ ಬೆಲೆ ಬೊಕ್ಕ ಮಸ್ತ್ ಎಡ್ಡೆಪ್ಪುಂಡು. ಅಂಡ ಇಂದೇಲ ಸಹ ಏರ್ಲ ತಿರಿಯೊಂದಿಜೀರು. ಬಾಬಾ ಬತ್ತದು ನಿಕ್ಲ ಆತ್ಮಲೆಗೆ ಓದವೆರು. ಆತ್ಮಲ ಈ ಕರ್ಮೇಂದ್ರಿಯಡ್ದು ಕೇನುಂಡು. ಆತ್ಮಗು ತೀಯರೆ ಈ ಕಣ್ಣುಲು ತಿಕ್ಕದುಂಡು. ಕೇಂದ್ರೆಗೋಸ್ಕರ ಈ ಕೆಬಿಕುಲು ತಿಕ್ಕದುಂಡು. ಬಾಬಾ ತೆರಿಪೇರು ಯಾನ್ ನಿರಾಕಾರಲ ಸಹ ಈ ಶರೀರದ ಆಧಾರನು ಪಡೆಪೆ. ಏನನ್ನು ಸದಾ ಶಿವೇ ಪಂದೆ ಪನ್ಪೇರು. ರುದ್ರ ಶಿವ ಸೋಮನಾಥ ಇಂಚಿನ ಮನುಷ್ಯರು ಮಸ್ತ್ ಪುದರ್ನು ದೀತೆರು. ಅಂಡ ಎನ್ನ ಪುದರ್ ಒಂಜೆ ಆದುಂಡು ಶಿವಾಯ ನಮಃ ಪಂದು ಭಕ್ತಿರು ಭಗವಂತನ ನೆನಪು ಮಲ್ತೊಂದು ಬೈದೆರು. ಭಕ್ತಿ ಮಾರ್ಗೊಡು 2,000 ವರ್ಷಲಾದುಂಡು. ಭಕ್ತಿ ಮಾರ್ಗೊಡು ಸುರುಕು ಅವ್ಯಭಿಚಾರಿ ಭಕ್ತಿ ಇತ್ತನು. ಇತ್ತೆ ಅಂತ ನಿಕುಲು ಕಲ್ಲು ಮಣ್ಣುಡು ಪಾರ್ದು ಬಿಡ್ತಾರೆ. ಇತ್ತೆ ಭಕ್ತಿ ದಲ ಅಂತ್ಯವಾದುಂಡು. ಮಾತಲ್ಲ ಪಿರ ತಿರುಗದು ಲೆತ್ತೊಂದು ಪೊಯರೆ ಯಾನು ಬೈದೆ. ಈ ಪರತ್ತು ಪ್ರಪಂಚ ಸಮಾಪ್ತಿಯ ಒಂದುಂಡು. ಅನು ಬಾಂಬುಲು ತಯಾರ ಒಂದುಂಡು ಪಂಡ ಇಂದೆಟ್ಟು ಮಾತೆಲ್ಲ ಸಮಾಪ್ತಿಯಾದ ಉಡುಪೇರು. ಸತ್ಯಗೊಟ್ಟು ಏತು ಕಡಿಮೆ ಕೇವಲ 1 ಲಕ್ಷ ಜನಸಂಖ್ಯೆ ಉಪ್ಪುಂಡು. ಒರಿನವು ಮಾತೆಲ್ಲ ಓಡಿಗೆ ಪೋಪೇರು. ಈ ಲಡೈ ಭೂಕಂಪ ಇಂಚಿನವು ಮಾತಲ ಆಪುಂಡು. ವಿನಾಶ ಅಂತೂ ಅವಶ್ಯವಾದ ಆಯ್ರಂಡು. ಬೇರು ಪ್ರಜಾಪಿತ ಆದುಲ್ಲೇರು. ಮಸ್ತ್ ಬ್ರಹ್ಮಕುಮಾರ ಕುಮಾರಿಯರು ಉಳ್ಳೇರು. ಐದವರ ಬ್ರಹ್ಮನ ಅಪ್ಪ ಏರು. ನಿರಾಕಾರ ಶಿವ ಆದುಲ್ಲೇರು. ಎಂಕುಲು ಆರ್ನ ಪುಲ್ಯಲ್ಲಾದುಲ್ಲ. ಶಿವಬಾಬಾರ್ದು ಎಂಕುಲು ಆಸ್ತಿನು ಪಡೆಪ. ಐದವರ ಅರೆನೆ ನೆನಪು ಮಲ್ಪೊಡು. ನೆನಪುಡ್ದೆ ಪಾಪದ ಪುದೆ ಜಪ್ಪುಂಡು. ನಿಕ್ಲೆಗೆ ಗೊತ್ತುಂಡು ಇಂದು ಪತಿತ ಪ್ರಪಂಚವಾದುಂಡು. ಸತ್ಯಯುಗ ನಿರ್ವಿಕಾರಿ ಪ್ರಪಂಚ ಆದುಪ್ಪುಂಡು. ಅಲ್ಪ ವಿಕಾರತೆ ಒಪ್ಪುಜಿ. ನಿಯಮನ ಅನುಸಾರ ಒಂಜಿ ಬಾಲೆ ಆಪುಂಡು. ಏಪಲ ಅಕಾಲ ಮೃತ್ಯು ಉಪ್ಪುಜಿ. ಸುಖಧಾಮವಾದುಪ್ಪುಂಡು. ಮೂಲಂತೂ ಏತೊಂಜಿ ದುಃಖ ಉಂಡು. ಆಂಡ ಈ ಪಾತೆರಳು ಏರೆಗ್ಲ ಗೊತ್ತಿಜ್ಜಿ. ಗೀತೆನು ತೆರಿಪವೆರು. ಶ್ರೀಮದ್ ಭಗವದ್ಗೀತೆ. ಭಗವಾನ್ ವಾಚ. ಐದವರ ಭಗವಂತ ಏರು ಶ್ರೀಕೃಷ್ಣೇ ಪಂಡು ಬಿಡ್ಪೇರು. ಅರೆ ಶ್ರೀಕೃಷ್ಣ ಅಂತೂ ಎಲ್ಲಿಯ ಬಾಲೆ ಅದುಲ್ಲೆ. ಐದವರ ರಾಜಯೋಗನ ಎಂಚ ಕಲ್ಪವೆರು. ಆ ಸಮಯಡು ಪತಿತ ಪ್ರಪಂಚ ಉಂಡೆ ಸದ್ಗತಿಗಾದ ರಾಜಯೋಗನು ಕಲ್ಪವನಾರು ಮುಲ್ಪ ಉಪ್ಪುಡು. ರುದ್ರ ಗೀತಾ ಜ್ಞಾನ ಯಜ್ಞ ಪಂದು ಗೀತೆಡು ಬರೆತೇರು. ಕೃಷ್ಣನ ಜ್ಞಾನ ಯಜ್ಞ ಪಂಡಂತೂ ಅತ್ತು. ಈ ಜ್ಞಾನ ಯಜ್ಞ 72 ವರ್ಷದ್ದು ನಡ್ತೊಂದು ಬೈದಂಡು. ಇದೆತ್ತ ಸಮಾಪ್ತಿ ಏಪ ಆಪುಂಡು. ಏಪ ಇಡೀ ಸೃಷ್ಟಿ ಇಂದೆಟ್ಟು ಸಹ ಆಪುಂಡು. ಅಪಗ ಯಜ್ಞಲ ಸಮಾಪ್ತಿ ಅನಗ ಐಟು ಮಾತೆಲ್ಲ ಸ್ವಾಹ ಮಲ್ಪೆರತ್ತೆ. ಈ ಯಜ್ಞಲ ಸಹ ಅಂತ್ಯ ಮುಟ್ಟಲ ನಡತೊಂದುಪ್ಪುಂಡು. ಈ ಪರತು ಪ್ರಪಂಚ ಸಮಾಪ್ತಿಯ ಒಂದುಂಡು. ಬಾಬಾ ತಿರಿಪೇರು ಯಾನ ಕಾಳೆರ ಕಾಲಾದುಲ್ಲೆ. ಮಾತೆರೆಲ್ಲ ಲೆತ್ತೊಂದು ಪಯರೆ ಬೈದೆ. ನಿಕ್ಲೆಗು ಓದ ಒಂದುಲ್ಲೆ. ನಿಕ್ಲು ಸ್ವರ್ಗದ ಮಾಲೀಕಾದ ನಿಕ್ಲೆಗು ಗೊತ್ತುಂಡು. ಈ ಸಮಯಡು ಮಾತ ಮನುಷ್ಯ ಮಾತ್ರೆರು ಸದಾ ದೌರ್ಭಾಗ್ಯಶಾಲಿ ಆದುಲ್ಲೇರು. ಸತ್ಯಯುಗೊಟ್ಟು ಸದಾ ಸೌಭಾಗ್ಯಶಾಲಿ ಆದುಲ್ಲೇರು. ಈ ಅಂತರನು ಮಾತೆರೆಗ್ಲ ತೆರಿಪವಡಾಪುಂಡು. ಮುಲ್ಪ ಬನ್ನಗ ಎಡ್ಡೆ ತೆರಿಯೋಣರು. ಐದು ಬೊಕ್ಕ ಇಲ್ಲಗ ಪೋನಗ ಮಾತಲ ಸಮಾಪ್ತಿಯಾದ ಬಿಡ್ಪುಂಡು. ಎಂಚ ಗರ್ಭ ಜೈಲ್ದು ಎಂಕುಲು ಪಾಪಾತ್ಮ ಏಪಗುಲ ಪಾಪನಂತೂ ಮಲ್ಪುಜ ಪಂದು ಪ್ರತಿಜ್ಞೆ ಮಲ್ತದು ಬರ್ಪೇರು. ಪಿದೈ ಬತ್ತಿಯೊಕ್ಕ ಕೂಡ ಪಾಪ ಕರ್ಮನು ಮಲ್ಪೆರೆ ಸುರು ಮಲ್ಪೇರು.
ಎಂಚ ಪಂಜರದ ಪಕ್ಷಿ ಅದು ಪೆರತೆ ಅಂಚೆನೆ ಈ ಸಮಯಡು ಮನುಷ್ಯ ಮಾತ್ರ ಮಾತೆರ್ಲ ಪಂಜರದ ಪಕ್ಷಿ ಅದುಲ್ಲಿರು ಗಳಿಗೆ ಗಳಿಗೆಲ ಗರ್ಭ ಜೈಲ್ಡು ಪೋದು ಶಿಕ್ಷೆನ ಅನುಭವಿಸಿರು ಈತೆ ನಿಕ್ಲೇನು ಪಂಜರದ ಪಕ್ಷಿ ಅಪ್ಪು ನಿರ್ದವರ ಬುಡ್ಪವೆ ಬಂದು ಬಾಬದ್ ಪನ್ಪೆರು ಸತ್ಯಗೊಟ್ಟು ಗರ್ಭಗು ಜೈಲು ಬಂದು ಪನ್ಪುಜಿರು ನಿಕ್ಲೇನು ಈ ಶಿಕ್ಷೆ ಇದ್ದು ಪಾರು ಮಲ್ಪೆರ ಬೈದೆ ಈತೆ ಏನನ್ನು ನೆನಪು ಮಲ್ಪಲೆ ಹೋಗುವೆ ಪಾಪಕರ್ಮ ಮಲ್ಪೊಡ್ಸಿ ನಷ್ಟ ಮೋಹಿಯಾದ ಎನ್ನಕ್ಲಂತೂ ಒರಿಯೆ ನಹ ಬೇತೇರ್ಲ ಇಜ್ಜಿ ಬಂದು ಪನ್ಪೆರು ಇನ್ನು ತಾನೇ ಕೃಷ್ಣನ ಪಾತಿರತ್ತು ಕೃಷ್ಣ ಅಂತೂ 84 ಜನ್ಮನು ದೆತ್ತೊಂದು ಇತ್ತೆ ಬತ್ತದು ಬ್ರಹ್ಮ ಆದುಲ್ಲಿರು ಕೂಡ ಬೇರೆ ಕೃಷ್ಣ ಆಡಾಪುಂಡು ಐನೆಡ್ದವರನೆ ಈ ಶರೀರಡೆ ಪ್ರವೇಶ ಮಲ್ತದಿರು ಇನ್ನು ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು ಇತ್ತೆ ಭಗವಂತನ ಈ ಸೂರ್ಯವಂಶಿ ಚಂದ್ರವಂಶಿ ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲೇರು ಭವಿಷ್ಯಕ್ಕೋಸ್ಕರ ನಿಖಲ ಪ್ರಾಲಬ್ಧನು ರೂಪಿಸವಿರು ಇತ್ತೆ ನಿಖಲು ಪುರುಷಾರ್ಥ ಮಲ್ತದು ಮಸ್ತ್ ಜನ್ಮದ ಪ್ರಾಲಬ್ಧನು ಬೇಹದ್ದದ ಬಾಬನ ಮೂಲಕ ಮಲ್ತೊಂದುಲ್ಲರು ಆ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲಿರು ಇಂದು ತೆರಿಯುನಂಚಿನ ಪಾತೆರಾದುಂಡು ನಾಟಕಡು ಪ್ರತಿಯೋರಿಯನ ಪಾತ್ರಧಾರಿನ ಪಾತ್ರಡ ಬೇತೆ ಬೇತೆಯಾದುಂಡು ಇಂದೇಟಿನ ಎಂಕುಲ್ ದಯಗೆ ಬುಲಿಪೊಡು ದುಃಖ ಮಲ್ಪೊಡು ಎಂಕುಲಂತೂ ಜೀವನುಡಿ ತಿಲಕನೆ ಆ ಒರಿಯೇ ಬಾಬನು ನೆನಪು ಮಲ್ಪ ಆ ಶರೀರದ ಚಿಂತೆ ಎಂಕ್ಲೆಗಿಜ್ಜಿ ಈ ಪರತ್ತು ಶರೀರನು ಬುಡಿಯರ್ಡ ಎಂಕುಲು ಬಾಬನ ಕೈ ತಲುಪೋಪ ಈ ಸಮಯರು ನಿಕಲು ಭಾರತದ ಈ ತೊಂಜಿ ಸೇವೆ ಮಲ್ತೊಂದುಲ್ಲರು ಅನ್ನಪೂರ್ಣಾದೇವಿ ದುರ್ಗಾ ಕಾಳಿ ಇಂಚಿನಾದ ನಿಕಲ ಪುದರ್ನೆ ಗಾಯನ ಮಲ್ಪೊಡಾಪುಂಡು ಬಾಕಿ ಒವ್ವೆ ಭಯಾನಕ ಚಹರೆ ಎತ್ತಿನ ಕಾಳಿ ದೇವಿ ಅವಡು ಸೊಂಡಿಲುಪ್ಪುನ ಗಣೇಶ ಅವಡು ಒಪ್ಪುಜಿ ಮನುಷ್ಯರಂತೂ ಮನುಷ್ಯರೇ ಆದುಪ್ಪೇರು ಇತ್ತೆ ಬಾಬಾ ತೆರಿಪೇರು ಯಾನು ನಿಕುಲು ಜೋಕ್ಲೇನು ಈ ಲಕ್ಷ್ಮೀನಾರಾಯಣರಾದ ಮಲ್ತೊಂದುಲ್ಲೆ ಎಂಕುಲು ಬಾಬರ್ದ ಆಸ್ತಿನ ಪಡೆಯುವುದಿಲ್ಲ ಐದು ಬೊಕ್ಕ ಭವಿಷ್ಯಡು ಪೋದು ಕುಮಾರಿ ಯಾವುದಿಲ್ಲ ಪಂಡ ನಿಶ್ಚಯ ಮಲ್ತೊನ್ಲೆ ವಾ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೆರೋ ಆರೇನು ಏರು ತಿರಿಯೊಂದಿಜೇರು ಜಗದಂಬೆನ ಮರೆತು ಬಿಡ್ತೀರು ಏರ್ನ ಮಂದಿರಲು ಮಲ್ತದೋ ಅಕಲು ಇತ್ತೆ ಚೈತನ್ಯಡು ಕುಲ್ದಿರು ಕಲಿಯುಗದ ಬೊಕ್ಕ ಕೂಡ ಸತ್ಯಯುಗ ಒಂದುಂಡು ವಿನಾಶದ ಬಗ್ಗೆ ಮನುಷ್ಯರಿಗೇನು ಅರೆ ಸುರುಕುಣಿಕಲು ಓದುದು ಬುದ್ಧಿವಂತರಾಲೆ ಮಹಾಭಾರತ ಲಡೆಯಂತೂ ಅವಶ್ಯದ ಆದಿತ್ತನು ಇಂದೇರ್ದು ಬೊಕ್ಕನೆ ಸ್ವರ್ಗದ ಬಾಕಿಲು ಓಪನ್ ಆದುಪ್ಪುಂಡು ಅಂಚೆನೆ ಇತ್ತೆ ಮಾತೆಯರ್ನ ಮುಖಾಂತರನೆ ಸ್ವರ್ಗದ ಬಾಕಿಲು ಓಪನ್ ಆಪುಂಡು ಒಂದೇ ಮಾತರಂ ಪನ್ಪೆರತ್ತೆ ಪಾವನರಿಗೆನೆ ಒಂದನೆ ಮಲ್ಪೊಡಾಪುಂಡು ಮಾತೆ ರಡ್ಡು ಪ್ರಕಾರದ ಕ್ಲುಪ್ಪಿರು ಒಂಜನೆದಾದು ಶಾರೀರಿಕ ಸಮಾಜ ಸೇವಕರುಳ್ಳಿರು ರಡ್ಡನೆದಾದು ಆತ್ಮಿಕ ಸಮಾಜ ಸೇವಕರುಳ್ಳಿರು ನಿಖಿಲ್ ನಾವು ಇಂದು ಆತ್ಮಿಕ ಯಾತ್ರೆಯಾದುಂಡು ಎಂಕುಲಿತ್ತೆ ಈ ಶರೀರನು ಬುರ್ದು ಪಿರ ತಿರುಗದು ಪೋಂದುಲ್ಲ ಪಂದು ನಿಖಿಲೆ ಗೊತ್ತುಂಡು ಭಗವಾನ್ ವಾಚ ಮನ್ಮನಾಭವ ನಿಖಿಲ ಅಪ್ಪಾಯಿನ ಏನನ್ನು ನೆನಪು ಮಲ್ಪುಲೆ ಬಾಲಾಯಿ ಬೊಕ್ಕ ಶ್ರೀಕೃಷ್ಣ ಅಂತ ಈ ರೀತಿ ಪನ್ಪುಜಿರತ್ತೆ ಕೃಷ್ಣಗಂತೂ ತನ್ನ ಅಪ್ಪ ಒಳ್ಳೆರು ಮನ್ಮನಾಭವದ ಅರ್ಥಲ ಸಹ ಏರೆಗ್ಲ ಗೊತ್ತಿಜ್ಜಿ ಇಂದೇನು ಬಾಬನೆ ತೆರಿಪೇರು ಏನನ್ನು ನೆನಪು ಮಲ್ತರಡ ವಿಕರ್ಮುಲು ವಿನಾಶ ಆಪುಂಡು ಬೊಕ್ಕ ರಾಯರ ರೆಕ್ಕೆಲು ತಿಕ್ಕಿದು ಬಿಡ್ಪುಂಡು ಇತ್ತೆ ನಿಕುಲು ಕಲ್ಲು ಬುದ್ಧಿದ ಪಾರಸ್ವ ಬುದ್ಧಿದಕುಲು ಆದುಪ್ಪರು ರಚಯಿತ ಬಾಬಾ ಅಂತೂ ಮಾತೆರೆಗ್ಲ ಒರಿಯಾದುಲ್ಲೇರು ಆದಿದೇವ ಬೊಕ್ಕ ಆದಿದೇವಿನ ಮಂದಿರಲ ಉಂಡು ಅಕಲ್ನ ಜೋಕುಲಾಯಿ ಬೊಕ್ಕ ನಿಕುಲು ಮುಲ್ಪ ರಾಜಯೋಗನು ಕಲ್ತೊಂದುಲ್ಲರು ಮುಲ್ಪನೆ ನಿಕುಲು ತಪಸ್ಸು ಮಲ್ತದಾರು ನಿಕಲ್ನ ನೆನಪಾರ್ಥ ಗೆದುರುಡು ಉಂತುದುಂಡು ಲಕ್ಷ್ಮೀನಾರಾಯಣ ಅಂಚಿನ ಅಕ್ಲಿಗ ರಾಜ್ಯ ಭಾಗ್ಯ ಇಂಚ ತಿಕ್ಕಂಡು ಇಂದು ಏರ್ನ ಮಂದಿರವಾದುಂಡು ನಿಕಲು ರಾಜ ಋಷಿಯಾದುಲ್ಲರು ರಾಜ್ಯ ಭಾಗ್ಯನು ಪ್ರಾಪ್ತಿ ಮಲ್ತೊನ್ನ ಅತ್ತಂಡ ಕೂಡ ಭಾರತದ ರಾಜ್ಯ ಭಾಗ್ಯನು ಪಡೆಯರೆ ನಿಕಲು ಪುರುಷಾರ್ಥ ಮಲ್ತೊಂದುಲ್ಲರು ನಿಕಲು ಭಾರತದ ಸ್ವರ್ಗದ ರಾಜಧಾನಿನ ತಮ್ಮ ತನು ಮನಧನದಿಂದ ಸೇವೆ ಮಲ್ತದು ಸ್ಥಾಪನೆ ಮಲ್ಪರು ಬಾಬನ ಶ್ರೀಮತದ ಮುಖಾಂತರ ನಿಕಲು ಪತಿತ ರಾವಣ ರಾಜ್ಯದ ಮಾತರಲ ಬಿಡುಗಡೆ ಮಲ್ಪರು ಬಾಬಾ ಮುಕ್ತಿದಾತ ದುಃಖಹರ್ತ ಸುಖಕರ್ತ ಆದುಲ್ಲೇರು ನಿಖಿಲ್ನ ದುಃಖನು ದೂರ ಮಲ್ಪರೆ ಪರತು ಪ್ರಪಂಚದ ವಿನಾಶ ಮಲ್ಪವಿರು ನಿಖಿಲಿಗೆ ಶತ್ರುವಿನ ಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ಪವಿರು ಆಯ್ನೆದವರ ನಿಖಲು ಮಾಯಜೀತೆರು ಜಗಜ್ಜೀತೆರು ಆಪರು ನಿಖಲು ಕಲ್ಪಲ ರಾಜ್ಯನು ಪಡೆಯುವರು ಬೊಕ್ಕ ಕಲೆಯುವವರು ಇಂದು ರುದ್ರ ಶಿವನ ಜ್ಞಾನ ಯಜ್ಞವಾದುಂಡು ನೆರೆದು ಈ ವಿನಾಶ ಜ್ವಾಲೆ ಪಿದರ್ದುಂಡು ಅಕಲು ಮಾತೆರ್ಲ ವಿನಾಶ ಪೇರು ಬೊಕ್ಕ ನಿಖಲು ಮಾತೆರ್ಲ ಸದಾ ಸುಖಿಯಾದು ಬಿಡುಪರು ದ್ವಾಪರದು ದುಃಖ ಶುರು ಆಪುಂಡು ಯಾನು ಬತ್ತದು ನರಕವಾಸಿನು ಸ್ವರ್ಗವಾಸಿಯಾದ ಮಲ್ಪೆ ಬಂದು ಬಾಬಾ ಪನ್ಪೆರು ಕಲಿಯುಗ ವೇಷಾಲಯವಾದುಂಡು ಸತ್ಯಯುಗ ಶಿವಾಲಯವಾದುಂಡು ನಿಖಲು ಬೇಹದ್ದದ ಬಾಬರ್ದು ಸ್ವರ್ಗದ ಮಾಲೀಕಾದುಲ್ಲರು ಆಯ್ದವರ ಈ ಕುಶಿತ ನಶೆ ಏರೋಡಾಪುಂಡತ್ತೆ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಮಾತಾಪಿತ್ತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ
ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಜೀವನೊಡಿತ್ತಿಲೆಕನೆ ಬಾಬನು ನೆನಪು ಮಲ್ತದು ಆಸ್ತಿದ ಅಧಿಕಾರವನ್ನು ಪಡೆಯುವುದು. ಓವೇ ಪಾತ್ರೆಗಳ ಚಿಂತೆ ಮಲ್ಪೆರಬಲ್ಲಿ ರಡ್ ಶ್ರೀಮತದ ಅನುಸಾರ ತಮ್ಮ ತನು ಮನ ತನರ್ದು ಭಾರತನು ಸ್ವರ್ಗವಾದ ಮಲ್ಪನ ಸೇವೆ ಮಲ್ಪೋಡು. ఒక ಮಾತೆರೆಗಳ ರಾವಣರ್ದು ಮುಕ್ತಾಪುನಂಚಿನ ಯುಕ್ತಿನ ತಿರಿಪಾಡಪು. ವರದಾನ ಸಮರ್ಥ ಸಂಕಲ್ಪದ ಮೂಲಕ ಜಮಾದ ಖಾತೆಯನ್ನು ಜಾಸ್ತಿ ಮಲ್ಪುನಂಚಿನ ಪವಿತ್ರ ಹಂಸ ಭವ. ಎಂಚ ಹಂಸ ಕಲ್ಲು ಬೊಕ್ಕ ರತ್ನವನ್ನು ಬೇತೆ ಮಲ್ಪುಂಡು ಅಂಚೆನೆ ನಿಕುಲು ಪವಿತ್ರ ಹಂಸಲು ಪಂಡ ಸಮರ್ಥ ಬೊಕ್ಕ ವ್ಯರ್ಥನು ಪರಿಶೀಲನೆ ಮಲ್ಪು ನಕುಲು. ಎಂಚ ಹಂಸ ಏಪಗುಲ ಸಹ ಕಲ್ಲುನು ಪೆಜ್ಜುಜಿ ಬೇತೆ ಮಲ್ತು ಬಿಡ್ಪುಂಡು ಗ್ರಹಣ ಮಲ್ಪುರ್ಜಿ ಪಂಡ ಅಂಚಿನೆ ನಿಕುಲು ಪವಿತ್ರ ಹಂಸಲು ವ್ಯರ್ಥನು ಬುಡ್ದು ಸಮರ್ಥ ಸಂಕಲ್ಪನು ಧಾರಣೆ ಮಲ್ಪರು. ವ್ಯರ್ಥ ಅಂತೂ ಮಸ್ತ್ ಸಮಯದ್ದು ಕೇಂಡರು ಪಂಡರು ಮಲ್ತಾರು ಅಂಚೆನೆ ಐತ ಪರಿಣಾಮಡು ಮಾತೆಲ್ಲ ಕಳೆಯುಂಡರು. ಇತ್ತೆ ಕಲಿಯುನಕ್ಲತ್ತು ಜಮದ ಖಾತೆನು ಜಾಸ್ತಿ ಮಲ್ಪುನಕ್ಲಾದಲ್ಲರು. ಸ್ಲೋಗನ್ ಸ್ವಯಂನ ಈಶ್ವರ್ಯ ಮರ್ಯಾದೆದ ಕಂಕನಡು ಬಂಧಿಸಿದ ಬುಡ್ಪರು ಪಂಡಿತ್ತಂಡ ಸರ್ವ ಬಂಧನಲು ಸಮಾಪ್ತಿಯಾದ ಬುಡ್ಪುಣು. ಅಚ್ಚ ಓಂ ಶಾಂತಿ.